ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. ಅಂದಂದು ಅಂದಿ ಪೀಜಿ ನಾನು ರಿನೋವೇಷನ್ ಮಲ್ತಂದಿಲ್ಲತ್ತೆ ಅಯ್ಯೋ ಬೇಲೆದಾಗಲಿ ಏರ್ಲ ಪಿದೇದಾಗ್ಲತ್ತು ಆ ಮೇಸಿನ ಬೇಲೆ ಬಲ್ಪ ನಮ್ಮ ಮ್ಯಾನೇಜರ್ ಅಂದ ಅಂಚನೆ ಪೇಂಟದ ಬೇಲೆ ಮಲ್ತಂದಿಲ್ಲ ಅವಳು ನಮ್ಮ ಸ್ಟಾಫೇ ಪಕ್ಕ ಪಿದೇದಾಗ್ಲಿ ಏರ್ಲತ್ತು ಆವ ಪೀಜಿ ಆಯ್ತು ಸರ್ತಿ ಫೋನ್ ಮಲ್ಪೆ ಅಂತೆ ಬತ್ತು ತೂತ್ ಬಂದು ಆವ ದೀಪ್ ಒಡೆ ಬರ್ತೀನಿ ಯಾನು ನಮ್ಮ ಹೌಸ್ ಕೀಪಿಂಗ್ ಮಲ್ಪನೆ ಹೇಳ್ತೀನಿ ಪೈಂಟರ್ ಆಯನ್ಲೆ ಸರ್ರೆ ಬೋತೀನಿ ಆಯ್ ಹೌಸ್ ಕೀಪಿಂಗ್ ಮಲ್ಪಿ ಪೈಂಟದ ಬೇಲೆ ಮಲ್ಪಿ ಆಯನ್ಲೆ ಸರ್ರೆ ಬೋತೀನಿ ಇನ್ನವೇ ಅವು ಪುರ ಸೈಯಡು ದಾದ ಮಲ್ದಿನಿ ಮೇ ಈ ಮೂಲು ದಾದ ಮಲ್ದಿನ ಮೂಲು ದಾದಾ ಲೇಡೀಸ್ ಟಾಯ್ಲೆಟ್ ದ ಬರೀಟು ಜೆಂಟ್ಸ್ ಟಾಯ್ಲೆಟ್ ದಿತ್ತ ಡೈಟ್ ಲೇಡೀಸ್ ಟಾಯ್ಲೆಟ್ ದ ಬರೀಟು ಜೆಂಟ್ಸ್ ಟಾಯ್ಲೆಟ್ ದಿತ್ತ ದನಿಕ್ಲೆ ಹಾ ಸಕ್ಕರೆ ಎತ್ತಿನಲ್ಪನೇ ಪಿಜಿನಿ ಬರ್ತೀನಿ ಐ ಕ್ಯಾನ್ ಸಕ್ಕರೆ ಎತ್ತಿನಲ್ಪನೇ ಪಿಜಿನಿ ಬರ್ತೀನಿ ಪಿಜಿನ ಬರ್ಪುಂಡು ಸಕ್ಕರೆ ತಿನ್ಪುಡು ಮೂಲ್ಪುರ ಕುಶಾಲ್ ಮಲ್ಪೆರೆ ಬಂದೆ ಹಾ ಉಂದಿ ಅನ್ನ ಸಂಸ್ಕೃತಿ ಸಂಸ್ಕಾರ ಇಪ್ಪನ ಪಿಜಿ ನಾನೇ యాస పండు యాసంబే ఉన్నే నీ తేల్ బాంగదే దెప్పుడు తేల్ బాంగదే దెప్పుడు ದನಿಕ್ಲೆ ಒಂದು ಏರು యాస ತಂದೆ ಅವು ಯಾಸನ ಅವು ನಮ್ಮ ಭೈಂಟರತಿ ದನಿಕ್ಲೆ ಇರೆಗ್ ನಮ್ಮ ಬಿಲ್ಡಿಂಗ್ ಪಿಜಿ ದೈಕ್ ಹೂ ಪೈಂಟ್ ಬೋರ್ಡ್ ನೀರು ನೋಡು ನೆಟ್ ಹೂ ಬೋರ್ಡ್ ಅವು ಸೆಲೆಕ್ಷನ್ ಮಲ್ಪಿ ಅನಾನ್ ಅದೊಂದು ಒಂದು ಒಂದು ವೇಸತ್ತು ಯಾ ಮನ್ಪೆ ಅವು ಆಯ್ನ ಪೈಂಟದ ಕೆಟ್ಲಕ್ ಪಾಕಿದಗಲ್ ಮಾತ್ರ ಪುಸ್ತಕ ಸಂಪೋಯಡ ಉಂಬಿ ಡ್ರೆಸ್ ಡೇ ಪಾಡಂಬರ ಓ ಪೈಂಟ್ ಬೋರ್ಡ್ ಅವು ಸೆಲೆಕ್ಷನ್ ಮಲ್ಪೋಯ್ ವಾ ಅರೇಂಜ್ಮೆಂಟ್ ಉಂಬೆ ಈತು ಸುಲಭ ಆತ ನಂಚನ ಪೇಂಟ್ ಮಲ್ಲಿ ಬಲಡಿ ಓ ಪೈಂಟ್ ಅವು ತೋಲೆ ನಮ್ಮ ಕಿತ್ತ ಪಿದೇದ ಗೋಡೆಗೆ ಪಿದದ ಗೋಡೆಗೆ ಉಲೈದ ಬರ್ತಿ ವಾಟರ್ ಪ್ರೂಫ್ ಬೋರ್ಡ್ ವಾಟರ್ ಚೆಂಡು ಒಂದು ಪಿದೇದ ಗೋಡೆಗೆ ಅವು ಬರ್ತೆ ಒಂಚೂರು ಡಾರ್ಕ್ ಅವು ಪೀಜಿಗೆ ಸಟ್ಟ ಉಂದು ಬರ್ತಿ ಉಂದು ಬಾಮತಿ ಬೇಗ ಬತ್ತು ಅವು ಬರ್ತಿ ಅವಲ ಬಡ್ಚಿ ಒಂದುಲ ಬಡ್ಚಿ ಅದ ಅವು ಬರ್ತಿ ಬೇತೆ ತುಲೆ ಸರಿ ಬೇತೆ ತುಲೆ ಏನ ಬ್ಲ್ಯಾಕಿಯ ಇಂಚಿತ್ತಿನ ಬ್ಲ್ಯಾಕ್ ಯಾನ್ ಇದಾವಟ ತೂತಿಜ್ ಹೆಂಗ್ ಕುಂದೇವ್ ಮುಂದೇವು ದನಿಕ್ಲೆ ವಾ ಅವು ಬ್ಲ್ಯಾಕ್ ಬಕ ಅವೈನ ಬ್ಯಾಕತಿ ಸಾಯ್ತು ಬೋತಿಲೆ ಚಡ್ಡಿ ಪಾಡ್ರೆ ಸನ್ನಿಯ ಮೇನಿಕ್ಕು ಅವಿ ಪಡ್ ಯಾನೇರ್ ಗೊತ್ತು ನನಕ್ಕು ಯಾನೇರ್ ಗೊತ್ತು ನನಕ್ಕು ದನಿ ಎಂಕ ಮರ್ಯಾದೆ ಕೊರಡು ದಾನೆ ಮರ್ಯಾದೆ ಕೊರದ ಪಾತೆರಡು ದನಿಕ್ಕು ಮರ್ಯಾದೆ ಕೊರಡು ಅದ ಪಂಡರಾಟ್ಟು ಬಡ್ಪೇಸನಿಕ್ಕು ಈರ್ ಗರ್ವ ಮಲ್ತ ನೋಡ್ತಿ ದನಿಕ್ಲೆ ಆಯೇ ಪುಟ್ಟನಗನಿ ಆಯ್ನ ನಾಲೈಲ ಕೈಲ ವರ್ದ ಅಂಜದೈ ಪಾತಿರ್ನ ಗೊಂಚೂರ್ ಸ್ಟಕ್ಕ ಈರ್ದಲ ಗಲಿಬಿಲಿ ಮಲ್ಪೆ ರೇವಲ್ಲಿ ಆಯ್ ಪಾತಿರ್ ನೆಂಚ ಮರ್ದ ಮಲ್ಪಡ್ತಂಬೆ ಮರ್ದ ಮಲ್ಪಡ್ತ ಡಾಕ್ಟರ್ ನಲ್ಪಲಿಸೋದು ಮರ್ದ ಗಂದು ಡಾಕ್ಟರ್ ನಡಿಲಿ ಸಂಪೋತ ಸಮಾತಜೆ ಸಮಾತಜೆ ಡಾಕ್ಟರ್ ಇಂಚೆ ಸೆತಸ್ಕೋಪ ತಿಗಲೆ ದೀತಿನೇ ತಟ್ಟು
ಇಂಚ ಬನ್ನಿಬೇಕ ಒವ್ವಾಂಡ ಒಂಜಿ ಮರ್ಯಾದೆ ಡಾಕ್ಟರ್ ಒಂಜಿ ಮರ್ದು ಕೊರುವೇರು ಯಾಂಬೆ ಕುಂತಲೇಂಬೆ ಇನ್ನ ಮುಲ್ಪ ನನ್ನ ಸರಿ ಟಿಪ್ಪೊಡು ದಾನೆ ಉಂದೆನ್ನ ಸಂಸ್ಕಾರ ಸಂಸ್ಕೃತಿ ತಿನ್ನ ಪೀಜಿ ಪಂಡಿ ಲೆಕ್ಕ ಮುಲ್ಪ ಪೀಜಿದ ದನಿ ಏರು ದನಿ ದನಿ ಹಾ. ದನಿ ಹಾ ದನಿ ಯಾನೆ ಯಾನೆ ದನಿ ಯಾನೆ ಒಂದು ರಡ್ ಕೀಲ್ ಕುದ್ರನ ಈಗಲಡೆಗೆ ದನಿ ನೆತ್ತಿ ಬೋಲೆ ಬಿಡ ಅವು ಇಪ್ಪಡೆ ಒಂದು ಪಜ್ಜಿ ಬಂಡೆ ಇರೇನಾ ಈ ಪಜ್ಜು ಬಂಡ ಯಾನೆಯ ದನಿಕ್ಲೆ ವಾ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ತಿನ್ನ ಪೀಜಿ ವರ ವರ ತಪ್ಪುಣು ಬೇ ಅವು ಹಿರೇಗ ಅಂದತ್ತು ಅಲ್ಲಿಂದ ಒನ ಏರಿಯಲ್ಲ ತಪ್ಪು ಏ ನಿನ್ನ ಓ ಓ ಆನ್ ಇಂದಿ ಬರಿಕೆ ಬಲ್ಲ ಇಂದಿ ಓ ಅರೆಂತ ಡೇ ಪುಡ್ಚಿ ಅರೆ ಗ್ಯಾನ್ ಕೊರ್ಪೆ ಸಾಕ್. ಹೂಬೋಡ್ಗೆ ಆ ವಂಚತ್ತು ನಿನ್ನ ಆಯ್ಕೆಯನ್ನು ಇರ್ನ ಪುದರೆಂಚ ಬಂದು ಎಂಚನ ಸಿಂಚನ ಸಿಂಚನ ಆಹಾ. ಎನ್ನ ಪುದರು ಸಿಂಚನ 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 ಈನ ಗೊತ್ತುಂಡೆ ಎಂಕ್ ಏರ್ಲ ಇಜ್ಜಿ ಯಾರಿಗೆ ಏರ್ಲ ದಾಂತನ ಒಂಜಿ ಅನಾಥೆ ಅಬಲೆ ಏರ್ಲ ಇಜ್ಜಿ ಸತ್ಯ ಅರಿಗೆ ಇರ್ಲಿಜ್ಜಿರಿಗೆ ಅಂಡ ಎಂಕ್ ಒಂಜಿ ಪಲೆ ಎತ್ತೀರು ಆರ್ ಇತ್ತೀಚಿರ್ ಆರ್ ಸೈತದ ಐನು ವರ್ಷ ಸಾಯ್ತೀರ ಬೊಕ ಒಂಜಿ ವಿಷಯ ಬರೋಡೆ ಎಂಕ್ ಇಲ್ಲದಾಗ ಪೂರ ಸೇರ್ದು ಒಂಜಿ ಆಣು ತುಯ್ಯೇರು ನನ್ನ ಮದಿಮೆ ಅವಡು ಪಂದಾನ ಮದ್ಮೆ ಕ್ಯಾನ್ಸಲ್ ಅಂಡ್ ಮದ್ಮೆ ಕ್ಯಾನ್ಸಲ್ ಅಂಡ್ ಕ್ಯಾನ್ಸಲ್ ಅಂಡ ಪೊಲೀಸ್ ತಗೊಳ್ಳಿ ಇಂಕ ಬಂತೀರು ನಿಗ್ಲೆಗ್ ಓಲ್ಲ ಏರ್ಲ ಬಾಲ ಬಂಗ ಕೊರಿಯರ್ನ ಅಂಡ ಎಂಕ್ ಫೋನ್ ಮಲ್ಪಲೆ ಬಂತ ಏ ನಿಖಿಲೇನಿ ಕೆರೆದಾಡನ ಸಿಂಜು ನಿಕ್ಕೆ ಯಾ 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 ಆಯೆ ಬನ್ಪಿನಿ ನಿಕ್ಕು ಯಾನುಲ್ಲೆ ಅತ ಫಲೆಂಚಿ ಫಲೆಂಚಿ ಏನ ಬೇಲೆ ತಗಲಿ ಏನುಲ್ಲೆ ಬಣ್ಪರ ದನಿಲ್ಲೆ ಮೂಲು ಹಾ నీకు ఏం లెజ్జేరడా యాను లేవా ఆవాడు ఈత ఇంచు దాని బతించు ಅವೇ ಎಂಕ್ ಪಿಜಿಡ್ ರೂಮ್ ಬೋರ್ಡ್ ಇತ್ತಂಡು ಆಚೆ ಬತ್ತು ನಾನು పీజీడా ಒಂದು ದನಿಕ್ಲೆ ಪಿಜಿ ಮಾತ ವರ ತೋಜಲೆಗೆ ಓಕೆ ಅಂಡ ಅಂಡ್ ಪಾಸ್ ಓಕೆ ಅಂಡ ಪಾಸ್ ఈ వర పోదు ఎన్న పీజిని వర తూదు బల్ల ಓಕೆ ವಾವ್ ಪಿಜಿ ಪೂರ ಮಸ್ತ್ ಸೂಪರ್ ಉಂಡವೆ ఇంత పీజీ సూపర్ ఉండా ಮಸ್ತ್ ಲೈಕ್ అంచండా పీజిని పుర తూదాండత ತೂದಾಂಡು ఇత్త యాను నీ నన్ను ఉలైల తంపోదు ನೋ ನೋ ನಿನ್ನದ ಆದಾಯ ನೂಲ್ದುಂಡೆ ಕೊರ್ಲೆ ಮಾರ್ಕಿಂಗ್ ಬೋರ್ಡ್ ನೂಲ್ದುಂಡೆ ಮಾರ್ಕಿಂಗ್ ಬೋರ್ಡ್ ನೂಲ್ದುಂಡಿ ನಿನ್ನ ಬಾಯಿ ತಲ್ಲವೇ ಮಾರಿ ಮರ್ಲಿರ್ಲಕ್ಕ ಎಡ್ಡೆ ಬುರ್ತುಡ ಏನೋ ನಾಲ ಎಡ್ಕು ಇರ್ಬೇಕು చించు బల నమ్ములు అయిపోయి బల ದನಿಕ್ಲೆ ಒಂದು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ತಿನ್ನ ಪಿಜಿ ಗೊತ್ತು ನಿಮಗೆ ಪಿಜಿ ನಿತ್ತಿನಲ್ಲೇ ಸಕ್ಕರೆ ಮಾಡು ಬಾರಿ ಜೋರು ರಾಜನ ಕಾರ್ ಬತ್ತನ್ ಬಂದೇಡ ನಮ್ಮ ಡೋನ್ ಬತ್ತೆ ಬಂದೆ ಶಬ್ದ ಬರ್ತಿದೆ
2 3 4 ಏಯ್ ವ್ಯಾಯಾಮ ವ್ಯಾಯಾಮ ಎಂಚಿನ ಡಾನ್ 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 ಬತ್ತಿನ ಕೊಂಚ ಛಾಯರ್ದಿ ಓಡ ವನ್ ಫಿನ ಗ್ರಾಚಾರ ಜನಿಕಲಿ ಗೋಚಾರ ಜಂಬೆ ಯಾನೇರು ಡಾನ್ ಆ ಯಾನ್ ಏತ್ ಮರ್ಡರ್ ಮಲ್ದೆ ನೀ ನೂದಾವ್ ಕಾಂಡೆವರಿ ಅಧಿಕ ಬಾತೇರಿಯೇ ಮಂಡೆ ಕಾರ್ತೆ ಮಧ್ಯಾಹ್ನವರಿ ಅಧಿಕ ಬಾತೇರಿಯೇ ಬಿಚ್ಚಾಯ ದಾದಾ ಬಿಚ್ಚಾಯ ಪಿ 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 ಈ ಕಾಣ ಏಯ್ ಪೆಲಕಾಯ್ ಪೆಲಕಾಯ ಬಿಚ್ಚದು ಬಚ್ಚಿರಿಗೆ ಎತ್ತದು ಅರಿ ಕಡಿದು ತೆಕ್ಕಿದಿರಕ ಪಾಡ್ದು ಬೆಂದಿರದು ದಿಕ್ಕೆಲು ದೀದು ಯಾನು ಒಂಜಿ ಸೀರೆ ತುಜು ಒಂಜಿ ಕುಂಕುಮ ಪಾಡ್ದು ಫೋನುಡು ಒಲ್ಲರಿಯೇ ಗಟ್ಟಿ ಮಲ್ದೆ ಚಿಕನ್ ಪಾತಲೇವೆ ಪಂಜೆಗೆ ಯಾನೆ ಪಂಜವಂಬೆ ಬಂಜಿ ಬಿಚ್ಚಾದೆ ದೇಪಂಡ ಯಾನು ನರಸಿಂಹೇ ಎಂಕು 10 ಮಂಡೆ ಉಂಡು ಔರಾವನೆ ಔರಾವಣೆ ಯಾನು ರಾಮಣ್ಣೆ ಅದೇ ಬೀಜಿಗೆ ಅಪ್ಪ ಬೋದಿನಿ ಯಾನು ಪ್ರತಿ ತಿಂಗಳ ಕೊರುತ್ತಾರೆ ಈ ತಿಂಗಳು ಬೋಚಿ ನಿನ್ನ ದನಿ ಒಲ್ಲೆ ಆರುಲ್ಲೇ ಗೊತ್ತಿರ ನಿನ್ನ ದನಿನ ಒಂಚೂರು ಲೆಪ್ಪು ಆಬುಜಿ ಬೇಲೆ ಉಂಡು ಏಯ್ ಅಲ್ಲ ನಿಕ್ ಯಾನೀರ್ ಗೊತ್ತುಂಡಾ ಎರಗಮೆ ತಾತ ನೆನಪಿನ ಎರಗಮೆ ನಾಯಿ ನಮ್ಮ ದಯದಿದ್ದು ಆಯ್ ಒಂಚೂರು ಫಾತಿರ್ ನೀನು ಅಂಚಾಪು ಆಯ್ ತಿಮ್ಮಿಲ್ಲ ತಿಮ್ಮಿಲ್ ಎರೆ ಎರೆಮೆ ಮಂಗೇಲ್ ಪುನಿಯರ್ ಬೆ ಎಲ್ಲ ತಿಮ್ಮಿ ಅಂಚಲ ಅಪ್ಪಿರಮೆ ಇರೇ ಡೌಟ್ ಉಂಡೆ ಹಾ ಡೌಟ್ ಇರೇ ಡೌಟ್ ಉಂಡೆ ಒಂಚೂರು ಸಮಲಪ್ಪ ಮರೆ ಬೋಡಿಂದೆ ಅಥ ದನಿಕ್ಲೆ ದಮ್ಮ ದಯದಿದ್ದು ಸಮಲಪ್ಪಿ ಚೂರು ಸಮಲಪ್ಪಿಯ ತುಯ್ಯಾರ ಪಾಪ ಬೆ ಇನ್ನ ಬೆ ಆ ನಿನ್ನ ಬ್ಯಾಕ್ ಕೊಂಜಿ ಲಾಯ್ಕದ ಮರ್ದು ಮಲ್ಪ ಬದುಕೈ ಬೊಕ್ಕ ಹಾ ಬೊಕ್ಕ ಯಾನು ಮರ್ದು ಬೋಲ ಬನ್ಯತ್ ಮೂಲ ಇಂಜನ ಉಂತಿರಗಿ ಜೈಕಿ ಪೋಲ ದೇವರೇ ಉಮ್ಮೆದಾಯ ಬತ್ತಿಡೆ ನನ್ನ ಮಂಡೆ ತಿಂದು ಸೈಪೆ ಏಯ್ ಅಪ್ತ ಕೊರ್ಬೆ ಅಪ್ತ ಕೊರು ಇನ್ನವೇ ಯಾನ್ ಪೀಜದ ಬೇಲೆ ಮಲ್ತಂದಿಲ್ಲೆ ಐಕೆ ಸಾಲ ಮಲ್ತಂದಿಲ್ಲೆ ಕೂಡ ನಿಕ್ಕುವಡೆ ಆಪ್ತ ಕೊರ್ಪಿನಿ ಯಾನು ಏ ಎಂಗ ಅಪ್ತ ಕೊರ್ಜಿಡೆ ಯಾನು ಕಾರ್ಪೆ ದೇಪಂಡ ಯಾನು ರಾಮಣ್ಣೆ ಪುರ್ಪುಜಿ ಎಂಕ ಬೋಡೆ ದಾನಿ ದುಂಪು ಪುಜಿ ದುಂಬೋರೆ ಓಡಿ ದುಂಬು ಅವು ಯಾರು ಬೆ ಪೊಣ್ಣು ಅವು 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 ಅವು- ಅವು ನಮ್ಮ ಪಿ ಜಿ ಬೋದಿನ ನ್ಯೂ ಅಡ್ಮಿಷನ್ ಏಯ್! ಪಂಡ್ರೆ ಬಂಡನೆ ಮೇನಿಂದ ಪಂಡ್ರೆ ಬಂಡನ ಇರ್ನ ಬಾಯಿ ಅಡ್ಕೋಯ್ತನ ದೈಕೆ ಪನ್ನಿ ಇನ್ನೊಮ್ಮೆ ಈ ದಾಯ ಬೈದಿನಿ ಅಪ್ತಗೆ ತೋರೇತಾ ಯಾನ್ ಕೇಂಡೇನ ದೊಡ್ಡ ಕೇಂಡೇನ ಇತ್ತಿನ ಕೊರಲ ಪಂಡೇನ ಪುರ್ಚಿ ಯಾನ್ ದಿನಾಲ ಬತ್ತು ಪೋಪೆ ಅದೋಟು ಕೊಂಡ ಯಾವು ಆರು ದನಿಕ್ಲು ಮೂಲಿ ಗೊತ್ತು ಬೆ ಡಾನ್ ಯಾನ್ ಓ ದೇವರನೆ ಯಾನು ನನ್ನ ಮೂಲಿಸೇಡ ಉಮ್ಮೆ ಪೋಪಿಲ ಕೆಜ್ಜಿ ಯಾನ್ ಪೋಯಡ ಉಮ್ಮೆಲ ಪೋವೆ ಉಂದೇ ಸರಿ ಇನ್ನೊಂದು ತೋಜುಂಡು ಯಾನ್ ಪೋಪೆ ಮುತ್ತುಡು ಈ ಒಲಿಯಪ್ಪನ ಬೆ ಬೇರೆಗೆ ಮೂಲು ಆ? ಒಲಿಯಪ್ಪನ ನಾನು ಯಾನು ಮೇಸ್ತ್ರಿ ಬೆಲೆಲ್ಲ ಪೂರ ಹೆಲ್ಪರ್ ಬೆಲೆ ಪೂರ ಯಾನೇ ಮಲ್ಪುನ್ ಮ್ಯಾನೇಜರ್ ಯಾನಿ ಬಕ ಕುಡೋರಿ ಆ? ಪೈಂಟರ್ ಆಯಲ್ ಓ ಬೈಟು ಏನೇ ಬೇಲೆ ಅಡಿತಾವ್ ಆ? ನಿಗಲಿ ಎತ್ತಿನ ಐಕತ್ ಆ? ಇಂದ ಉಲೆಡ್ಪುನ ಪೊಣ್ಣು ಏರ್ ಗೊತ್ತುಂಡ ಏರ್ ಪಿ ಜಿ ಓದಿನ ಹೊಸ ತಟ ನ್ಯೂ ಅಡ್ಮಿಷನ್ ಎರ್ನ ಕಣ್ಣುಲ ಬುರಿಯಲ್ಲಿ ಯಾನ್ ಏರ್ಕೆಂಡ ಏನಪ್ಪ ನೋಡು ಡಾನ್ ಆ. ದಾದ ಗೊತ್ತುಂಡೆ ఉండాలి. ನಾನು ಅರ್ಜೆಂಟ್ ಸೀದಾ ಉಲ್ಲೈ ಪೋಯ್ನಿ ಅನ್ನ. ನಿಂಗ್ಲ ಏರ್ನಲ್ಲ ಪರಿಚಯ ಮಲ್ತೊಂದು ನೆಜ್ಜಿ ಒಂದು ಬೈದ ಬೈ ಈರೇರು ಯಾನ್ ಬೈದ ಬೈಯತ್ತು ಆ. ಯಾನ್ ಮ್ಯಾನೇಜರ್ ಆಯ್ಕೆ ಈತ ಕೈ ದೇರ್ಪಡ ಒಂದು ವೇಸ ಯಾನ್ 15 ಫ್ಲೋರ್ದ ಬಿಲ್ಡಿಂಗ್ ಆ ದನಿ ಪಾಯಿಂಟ್ ಹಾಕು ದನಿಯತ್ತು ಪೈಂಟ್ ಪಂಡಿ ಲೆಕ್ಕ ಹೈಟೆಡ್
and sweet and short handsome boy Yero. ಔಟ್ ಡಾನ್ Dona. ಬಗೈನ ಕೋ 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 ಏ ದಾದ ಕುಲೇನೆ Itu Dona. ನಾನು Yang Dona panda curle saja pu. ಕೇರ್ಬಣ್ಣಿ ಏನಟ್ಟು ಪರ್ದೇಸಿ ದಗಲು ಬಜಿ ಸತ್ಯ ಬರ್ಬೇಡ ಅನ್ನತ್ತ ಕೇರ್ಲ ಗತಿ ಇಚ್ಚಿ ಅನನ್ ಆಯ ಗತ್ತಿಜ್ಜಿ ಅಂಚೆ ಎಂಕಲಿನ ಮಾತ ಒಟ್ಟು ಬರ್ದಿಲ್ಲಿ ಸಂಬೋಜಿ ಪಿದೈ పోయాನ ಪಿತೈ ಜಪ ಮುಲ್ ಕ್ಯಾಮರಾದೋಲೆ ಉಲೈ ಬೋಲ್ ಕೇರ್ಲ ಗತಿ ಇಚ್ಚಿ Yalla irla kani. Engkla yerla gati. Itte tulege. Yalla mululle na. Kandirti itu portade badava ondundi enga unasu dettukornoli. ಸಿಂಜು ఉందా కాసు పత్తం బొక్క బొక్క అయిను దుండు తిండి తిండు మంది Hey, paintu. Aino du Korea rata. Dade. Dada. రెండు రెండు కాండే చాతిండి మధ్యాహ్న ఉనసు బయ్య చాతిండి రాత్రే ఉనసు ఏసి కరడు పోదు ఏసి కరడు బల Wow. ದುಡ್ಡು ಕಮ್ಮಿ ಅಂಡ ಕೂಡ ಎಂಡಕ್ಕೆ ಎಣ್ಣ Wow, Carly Kunta. ಸಿಂಚು ವಿಮಾಲ್ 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 ಸಿಂಚು ಒಂದೇನು ಪಾತು ಉಲೈ ಪಾಡ್ ಪಿದೇಗಿ ಉಲೈ ಪಾಡ್ ಪಿದೇಗಿ ಒಂದು ಒಟ್ಟಿಗೆ ಎಷ್ಟು ಸರಿ ಮಾಡೋಡು ನಿಕ್ಕು ಎತ್ತು ಸಲ ದುಡ್ಡು ಬೋಡು 10 ಸಲ ATM ದುಲೈ ಪಾಡ್ ಪಿದೇಗಿ ವಾವ್ ವಾವ್ ಡಾನು ಡಾನು ವಾವ್ ಸೋ ನೈಸ್ ದಾದ ATM ಸಿಂಚು ಕುಂಬಡನ ಈ ಅಂಕಲ ಒಟಾರ್ಗೆ ಹೋದಿರಿ ಗೆಸ್ಟ್ ನಿಕ್ಕು ಎನ್ನಲ್ಲ ಕೊಡು ಫುಲ್ ಪಾರ್ಟಿ ವಾವ್ ಪಾರ್ಟಿಯೇ ಹ್ಮ್. ಪಾರ್ಟಿಗೆ ದಾದ ಪುರಿ ಇಪ್ಪುಂಡು ಬಿರಿಯಾನಿ ಇಲ್ಲ ಜ್ಯೂಸ್ ಇಲ್ಲ ಏ ಪಾರ್ಟಿಗೆ ಎಲ್ಲ ಬಿರಿಯಾನಿ ಜ್ಯೂಸ್ ದೀಪೇರಾ ಅಲ್ಲಿ ಪಾರ್ಟಿಗೆ ಬಿಯರ್ ಬಿಯರ್ ಬಕ್ಕದಾದ ಬೋರ್ಡ್ ಸಿಂಚು ವೈನಾವ ವೈನ್ಗೆ ವೈನ್ ಹೊಡ್ಚಂಗೆ ಎಂಕ್ ಹಾಟ್ ಬೋಟ್ ಸಿಂಜು ಹಾಟ್ ಎಲ್ಲ ಕಡವ ಆಂಡ್ ಬಿರಿಯಾನಿ ಎನ್ಲೆ ಕೊಡು ದಮ್ ಬಿರಿಯಾನಿ ಎನ್ನಲ್ಲ ಕೊಡು ಉಕ್ಕ ಇದ ಭಯ್ಯ ಪಾರ್ಟಿ ಆತ ಈತ ಪಾರ್ಟಿ ಆತ ಹೋದ್ ಮಾಲ್ ಬತ್ತಲ್ಲ ಯಾರ ಎಲ್ಲಿಯೇ ಪುಡಿ ಕೊರಪೆ ಅವಿನೈಕ್ ಮಿಕ್ಸ್ ಮಾಲ್ ತುಕ್ಕರು ಬಕ್ಕಲ್ಲಿ ದಾಲ ಗೊತ್ತ ಬಕ್ಕ ಎರೆಗ್ಲ ಗೊತ್ತೇ ಇರುವಲ್ಲಿ ನಿಕ್ ಫುಲ್ ಪಾರ್ಟಿ ಅವ ಹುಕ್ಕಾದೆ. ಪೊಯ್ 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 ಸಿಂಚು ಬರ್ತೀವಲ್ಲ ಲಾಯ್ಕ ಲಾಯ್ಕ ಸಿಂಚು ಹಾಯ್ ಅಕ್ಕಳು ಪುರ ಪೋಯರ ಹಗಲು ಒಡೆಗೆ ಹೋದ್ ಬರ್ಪೇನು ಪೊಯ್ಯರಿ ಅವಂದು ಸಿಂಚು ನಮ್ಮ ಬಾಡಿಗೆ ವಿಷಯ ಆಚರಣೆ ಸಾರಿ ಅವೇ ಬಾಡಿಗೆ ದೃಷ್ಟಿ ನನ್ಗೇನು ನೀ ಜೊತೆರಡ ಒಂದು ಏತು ಬಾಡಿಗೆ ಬಂದ್ ಬರಿ ಸಿಂಚು ಬಾಡಿಗೆದ ವಿಷಯ ಬರ್ನಾಗೆ ನಾನು ಭಾರಿ ಸ್ಟ್ರಿಕ್ಟ್ ಎಂಕ್ ಬಾಡಿಗೆ 3000 ತಿಕ್ಕೋಡೆ ಒಂಜಿ ಅಬಲೆ ಪೊಣ್ಣು ಈರ್ನ ಬೀಜಿಗೆ ಬೋದೋಲು ಕಲ್ಪೋಡು ಒಂದು 3000 ಹೆಚ್ಚ ಕೊರಡು ಪಲ್ಲೆಗೆ 3000 ಬೋಡೆನಾ 3000 ಬೋಡೆನಾ ಮೂಜಿ ಬರ್ಚಿ ಎಂಕ್ ದಾಲ ಕೊರ್ಪಿಲ್ ಬರ್ತಿ ಸಿಂಚು ಪುಡ್ಚ ಈ ಆನ್ ಪಣ್ಣಕ ಕೇಳೊಂದಿತ್ತು ನಾನೇ ಯವ್ ಅವೆಂಜ ಇದೆ ಬಲ್ಲ ಬಲ್ಲ
ಸಿಂಚು ನಿನ್ನ ಕುಜಲ್ದ ರಹಸ್ಯದಾದ ಔಟ್ ಓಪನ್ ಸಿಂಚು ಸಿಂಚತ್ತ ಯಾನು ಸಿಂಚತ್ ಬೇ ಎನ್ನ ವಿಷಯಕ್ಕೆ ಎನ್ನ ನಿಕ್ ತೆಡಿಲ್ ಮಿಂಚಿ ಪೂರ ಒಟ್ಟುದಾಗಡ ಏನಂದೆನ್ನಮ್ಮೆ ನಿಗುಲು ಪಿ ಜಿ ಮಲ್ಪುನ್ ದಯಗ್ ಪೇನ್ಗೆ ಇಷ್ಟ ಅದು ಲೆತ್ತದು ಆಗ್ಲೇ ಕೊಂಚ ತಾತನ್ಲೆ ಎಡ್ಡೆ ಸಂಸ್ಕಾರ ಸಂಸ್ಕೃತಿ ಕೊರಡದ ಪಿ ಜಿ ಮಲ್ಪುಂದ ನಿಗುಲು ಏನಾಲ್ಪು ನೀ ಯಾನ್ ಏನು ಗೊತ್ತಾ ನಿಕ್ ಯಾನ್ ಸಿಂಚಿಲತ್ತು ತೆಡಿಲ್ ಮಿಂಚಿಲತ್ತು ಮೇ ಯಾನು ಇನ್ವೆಸ್ಟಿಗೇಷನ್ ಬೋಯ್ದು ನಂಚಿನ ಪಿ ಎಸ್ ಐ ನಿಗ್ಲೆಗ್ ಬಾರಿ ಮರಳುಂಡದ ಪಿ ಜಿ ಪೊಂಜೋಕ್ಲೇನು ಪೂರ ಒಂದು ಮಲ್ತದ ವಿಡಿಯೋ ಮಲ್ತ ಪೂರ ಪೂರ ನಿಗ್ಲನ್ನ ಮರಲು ಪಿರ್ಪೆ ಮತ್ತೆ ಯಾನ್ ನಿಕ್ ಪಿ ಜಿ ಪೂರ ಬೋಡುಂದಾಂಡ ಇತ್ತ ಪೋತಿರ್ತ ಮುಜ್ಜನ ಸೋಗಲೆ ಕಟ್ಟೊಂದು ಆಗ್ಲಿಗೆ ಯಾನ್ ಏರಂದು ಗೊತ್ತಾವರ ಬಲ್ಲಿ ಅರ್ಥ ಆಡದ ನಿಕ್ ಏನೇ ಒಡಗುಮ್ಮೆಂದು ಕುದುರೆ ಇರ್ಲಕ್ಲಿ ಇರೇ ಗೊತ್ತಾ ಸಿಂಜು ಪಲ್ಲೆ ಪಾಯಿಂಟು ಹಾಟ್ಗಂದೆ ನಿಗೆ ಇಷ್ಟ ಆತಾ ಮಸ್ತ್ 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 ಇಷ್ಟ ಇಷ್ಟಾಗೆ ಬೊಕ್ಕ ಉಂಡು ಮಗ ನಿಕ್ಕ ಕಷ್ಟ ಇರೇ ಗೊತ್ತಾಬ್ಜಿ ನಮ್ಮ ಸಟ್ಟಿಂಗ್ ಆತನ್ ಸಿಂಜು ಶುರು ಮಾಡ್ಬೇಕನ ಉಲೈಬೋದು ದಾದಂಬೆ ಇಷ್ಟ ಆಂಡ ಭಾರಿ ಕಷ್ಟ ಅಂಡೆ ಇದು ರಮ್ಯ ಈರ ಬಾತಿರಿ ಬಲ್ಲಿ ಎಂಕಲ್ನ ಸುರುಕೆ ಫಿಕ್ಸ್ ಆದಾತ ಮಾಲ ಕೊರಿಯನ ಕೊರಿಯ ಕೊರಿಯ ಆಲ ಪಾಡಿಯಲ್ಲ ಮಾಡಿಯಲ್ಲ ನಿಕ್ಕಲ ಪಾಡಿಯಲ್ಲ ಹೆಂಗು ಸಮಾ ಮಾಡಿಯಲ್ಲ ಬಿರಿಯಾನಿ ಇಷ್ಟತ್ತ ಹೆಂಗ್ ಮಸ್ತ್ ಇಷ್ಟ ಕಂತಾರ ಕಂತಾರ ಇಷ್ಟಗೆ ನಿಕ್ಕ ಕಷ್ಟ ಉಂಡಿತ್ತೆ ಪೋಲ ಯಾನ್ ಪೋಪೆ ಹೋಯ್ತೆ ಚಪ್ಪೆ ಹೊಡೆದು ತಿನ್ಕನ ದಾದಂಬೆ ಬಿರಿಯಾನಿ ಬೆಚ್ಚೆತ್ತಂಡ ಬಿರಿಯಾನಿ செய்யடு உலடி புற இன்ஸ்பெக்டர் வந்து பண்றகிச்ச ಇದು ರವೆ ಮಣಿಪೆರ ಬಲ್ಲಿರು ಯಾನು ಡಾನ್ ಫನ್ನಕ್ಕ ಕೀನು ನಮ್ದೆ ಮಾಲ್ ಕೊರಿಯರ ತಿಂಡರ ಏತು ತಿಂಡರು ಸಮಾಧಿಂದ ಕೈಕಾರ್ದ ಗಂಟು ವೇನೆ ನಮ್ದೆ ಐಕ ತಾಕತ್ ಬೋಡು ತಮ್ಮ ಬೋಡ್ ಬೇ ಚಿಗಲೆ ಚಿಗಲೆ ಬೋಡು ಯಾನ್ ಬರ್ಪಿದ್ದೆ ಸಿಚ್ಚು ಹಾ ಯಾನ್ ಬರ್ಪುನ ಈರನ್ನ ಫೇವರೇಟ್ ಅತಿ ಹಂಗಿದೆತ್ತು ಉಲೈ ಬರೀ ಇನ್ನೊಂದು ಆಣ್ ಮಗೆ ಬಂಡ ಉಂಬಿ ಉಲ್ಲೈ ಪೋನಗ ವಾ ಗತ್ತರು ಪೋತೇನ ಅವೇ ಗತ್ತರು ಪಿದೆ ಬರ್ತು ದಾದಂಬೆ ಬಿರಿಯಾನಿ ಬೆಚ್ಚೆತ್ತಂಡ ಬಿರಿಯಾನಿ ಖಾರ ಉಂಡಂದು ಪಂತೀರ್ ಈತ ಖಾರ ಉಂಡಂದು ಎಂಕ್ಲ ಗೊತ್ತು ಯಪ್ಪ ಇನ್ನೊಮ್ಮೆ ಇನ್ನೊಮ್ಮೆ ಉಲೇಡ್ ಕೂಡ ದಾದ ಪಂಡೀರು ಉಲೇಡು ಪೊರ್ಲುದ ಒಂಜಿ ಎಟ್ಟೆ ಮೆಸೇಜ್ ಪಂಟೀರ್ ಒಂಜಿ ಪಿ ಜಿ ಅವಡು ಹಾಸ್ಟೆಲ್ ಅವಡು ಒಂಜಿ ಪೊಣ್ಣಾಗ ರಕ್ಷಣೆ ಮಲ್ಪುನ ಅಪ್ಪೆನ ಇಲ್ಲಿತ್ತಿಲಕ್ಕ
ಅಲ್ಪ ಇತ್ತಿನಾಗಲೇ ಇಂಚಿನ ಬೇಲೆ ಮಲ್ತುಂಡ ಅಪ್ಪನ ಪೊನ್ನುಲ್ನ ರಕ್ಷಣೆ ಒಲ್ಪೋಣ ನನ್ನದು ಇಂಚ ಮಲ್ಪೋರ್ಚಿ ಇಂಚ ಮಲ್ತುಂಡ ಈಗಲು ಪೊಣ್ಣು ಪೊಲೀಸ್ ತಗಲು ವೇಷ ಪಾಡಂಬರೋಡಪ್ಪಡು ನಮ್ಮ ದೇಶನ್ ಒರಿಪಾಲೆ ಸಂಸ್ಕೃತಿನ ಒರಿಪಾಲೆ ಅಂತ ಎಟ್ಟಿಡ್ ಬಂಟಿ ಅಯ್ಯಪ್ಪ ಅಯ್ಯಪ್ಪ ಅಂಗಿ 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 ಕೊರ್ತಿ ಪೇಟಿಗೆ ಹಂಗಂಗ ಉರಿದಿನೇ ಮಲ್ಲೆ ಅಂಗಿ ನಿಕ್ ಕರ್ಮೋಗ ಕಲಾಶಿಲ್ಪ ನಿಧಿ ಉಡುಪಿ ಸುರುಡಂಜಿ ಪುದರ್ವನಲ್ಲೇ ಹಿಡ್ದೋಕ ತೀರ್ಪಿಗೆ ಸುರೇಶ್ ಶೆಟ್ಟಿ ಕುಪ್ಪುಂದು, ನಿತಿನ್ 80 ಬಡಗ ಬಿಟ್ಟು ಸುಧೀರ್ ಸಣ್ಣಕ್ಕೆ ಬಿಟ್ಟು, ಕಾರ್ತಿಕ್ ಹೇರ್ಮುಂಡೆ, ಪ್ರಜ್ವಲ್ ಕುಂದರ್ ಕೋಡಿ ಬೆಂಗ್ರೆ ತೀರ್ಪಿಗೆ ಡಾಕ್ಟರ್ ತೆಲಿಕೆದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿಕಾಡ್. ನಮಸ್ಕಾರ. ಉಡುಪಿದ ಬೈದಾರತ ಸರ್ ನಿತಿನ್ ಆತ ನಿತಿನ್ ಪರ್ಕಳ ದಾದ ಇಂಕ ಎಂಚಿನ ಮನ್ಪಿನಿಂದ ಆಪಜಿ ದಾದ ನಿಕ್ಲು ಈತ್ ತೂಪರ್ ಈತ್ ಕಾಮಿಡಿ ಶೋ ಮಲ್ದಿನಕ್ಲು ಈತ್ ಎಕ್ಸ್ಪೀರಿಯನ್ಸ್ ಎತ್ತಿನಕ್ಲು ಯಾನಂಚ ಪನ್ಪುಜಿ ಆಪಲ ಯಾನು ಮಸ್ತ್ ಡಿಸಪಾಯಿಂಟ್ಮೆಂಟ್ ಪನ್ಪೆರದು ಅಂಚಾಂಡ್ ಬಾಡಿ ಲ್ಯಾಂಗ್ವೇಜ್ ಸರಿ ಇಚ್ಚಿ ಅಬತ್ತಾರಂಡ್ ಕಾಮಿಡಿ ಪಂಡದ ಅದು ಗೊತ್ತು ಅವು ನಿತಿನ್ ಗೊತ್ತು ಪಡತ್ತ ಈತ ಎಕ್ಸ್ಪೀರಿಯನ್ಸ್ ಆದ ಬೈದೀನಿ ಬ್ಯಾಂಗ್ಳೂರು ಅವಳು ಮೂಲ ಇಂಕ ಭಾರಿ ಆಶ್ಚರ್ಯ ಅಂಡ ಟೋಟಲಿ ಇಂಕ ದಾದ ಎಕ್ಸ್ಪ್ಲೇನ್ ಮಲ್ಪರಿಂದ ಆಪಜಿ ಒಂಜಿ ಪೀಜಿಡ್ ಬುಣ್ಣಲೆಗೆ ರಕ್ಷಣೆ ಬೋರ್ಡು ಮಲ್ಪಿನ ಒಂಜಿ ಎಲ್ಯ ಸಂದೇಶ ಎಡ್ಡೆ ವಿಷಯ ಎಡ್ಡೆ ಸಂದೇಶ ಬಟ್ ಏನು ಪ್ರೆಸೆಂಟ್ ಮಲ್ತಿನ ರೀತಿ ಕ್ಯಾರೆಕ್ಟರ್ ಮೂಲ ಅರ್ಥ ಆಯ್ಜಿ ದಾದಂದೆ ಅರ್ಥ ಆಯ್ಜಿ ಲಾಸ್ಟ್ ಮುಟ್ಟಲ್ಲ ದಾದಂದೆ ಅರ್ಥ ಆಯ್ಜಿ ನೆಕ್ಸ್ಟ್ ಬಂದಾಗ ಒಂಚೂರು ಸ್ಟ್ರಾಂಗ್ ಶೋಕ್ ಮಲ್ತೊಂದು ಬಲ ಇದೆ ಓಕೆ ತೂಯರೆ ಅವು ತೂಪಿನಕ್ಲೆ ಎಲ್ಲ ಬಂಗಾಯಿರವೆಲ್ಲಿ ಬಟ್ ನಿಕಲ್ ಟ್ಯಾಲೆಂಟೆಡ್ ಎಡ್ಡೆ ಟ್ಯಾಲೆಂಟೆಡ್ ಇತ್ತಿನಕ್ಲೆ ಅದು ಹೇಗೆ ಅಂಚಾಂಡು ಯಾನು ಯಾಪಲಂಚ ಪನ್ಪುಜಿ ಬಟ್ ಇನ್ನು ಹಿಂಗೆ ಮಸ್ತ್ ಬೇಜಾರಾಂಡು ಮಸ್ತ್ ಬೇಜಾರಾಂಡು. ಓಕೆ ನಿತಿನ್, ಗುಡ್ ಲಕ್. ಸಲ್ಮೇಲ ಪ್ರವೀಣಣ್ಣ ಸುಮಾರು 25-26 ಮಿನಿಟ್ ಕಲೆಯರು ಒಂಜಿ ಡ್ರಾಮಾ ತೂಯಿನಕ್ಕಾಂಡು ವಿಷಯ ಮಾತ್ರ ಭಾರಿ ಎಡ್ಡೆತ್ತನು ವಿಷಯ ಇತ್ತದ ಬೋಡಾತಿನ ಸಮಾಜಕ್ಕೆ ಬೋಡಾತಿನ ವಿಷಯ ಕೊರಿಯರು ತೆಲಿಗೆ ಕಮ್ಮಿ ಇತ್ತಂಡು ಬಾಕಿದ ಅಭಿನಯ ಎಡ್ಡೆತ್ತಂಡು ಅವ್ರನ್ನ ವಿಲನ್ ಪಾಡ್ದಿನ ಅವ್ರನ್ನ ಎಡ್ಡೆ ವಾಯ್ಸು ಎಡ್ಡೆ ಮಲ್ದಿರಾರು ಒಕ್ಕ ತೆಲಿಕೆ ಮಾತ್ರ ಹೆಂಗೆ ಒಂದೇ ಕಮ್ಮಿ ತೋಜಂಡು. ಓಕೆ ಮತ್ತು ಪ್ರಯತ್ನ ಎಲ್ಲ ಆಗಿತ್ತನು. ಥ್ಯಾಂಕ್ ಯು. ಸಲ್ಮೇಲ ಡಾಕ್ಟರ್ ಆರ್ ಕೆ ಶೆಟ್ರ್ ವಿಷಯ ಬಾರಿ ಸಾಧಾರಣ ಇತ್ತಂಡು ಅಂಡ್ ಅವೇನು ಐಟ್ ಆ್ಯಕ್ಟಿಂಗ್ ಐಟ್ ಸ್ಟೋರಿ ಬಾರಿ ಅಸಾಧಾರಣ ಪಟ ಬಾರಿ ಎಡ್ಡೆಂತಿನ ಏನು ಇನ್ವಾಲ್ವ್ ಮಲ್ತಿಲ್ಲ ಕಾಂಡೆ ಅಂಕ್ ಪೇಂಟರ್ನ ಎಂಟ್ರಿ ಬಾರಿ ಖುಷಿ ಅಂಡಿ ಅಂಕ್ ಆರ್ನ ಎಂಟ್ರಿ ಬೊಕ್ಕ ಒಂಜಿ ಕೆಟ್ಲಾಗನ್ನು ಪ್ರೆಸೆಂಟ್ ಮಲ್ದಿನ ಒಂಜಿ ರೀತಿ ಒಂದು ಬಾರಿ ಯುನೀಕ್ ಆತಂಡು ಬೊಕ್ಕ ಡಾನ್ ಬಾರಿ ಈರ್ನ ಆ್ಯಕ್ಟಿಂಗ್ ಸೂಪರ್ ಉಂಡು ಲಾಯ್ಕ್ ಆತಂಡು ಬೊಕ್ಕ ಒಂದು ನೆಟ್ ಬಾಕಿದಕ್ಲು ಪೂರ ಪಡ್ಡಿಲೆಕ್ಕನೆ ತೆಲಿಕೆ ಬಾರಿ ಕಮ್ಮಿ ಇತ್ತಂಡು ಕಾಮಿಡಿ ಕಮ್ಮಿ ಇತ್ತಂಡು ಅಂಡ ಪೂರ ಸ್ಟೋರಿಡ್ ಸಸ್ಪೆನ್ಸ್ ಇತ್ತಂಡು ಪ್ರವೀಣಣ್ಣ ಪಂಡಿಲೆಕ್ಕನ 25 ನಿಮಿಷ ಸ್ಟೋರಿನ ಪತದಿದಿತ್ತಾರೆ ನನದಾದ ಅನ್ಪನ್ನ ಹೊಂದಿತ್ತುಂಡು ಬೊಕ್ಕ ಲಾಸ್ಟಿಗೆ ಎಂಡಿಂಗ್ ಮಲ್ತಾರತ ಭಾರಿ ಲಾಯ್ಕದ ಎಂಡಿಂಗ್ ಆತಂಡು ಎಂಡಿಂಗ್ದ ಪಂಚಸ್ ಲಾಯ್ಕ್ ಇತ್ತಂಡು ಇನ್ವಾಲ್ವ್ಮೆಂಟ್ ಆತಂಡು ಪ್ರತಿ ಒರಿಲ ಕರೆಕ್ಟ್ ಆದ ಇನ್ವಾಲ್ವ್ ಆದ ಒಂಜಿ ಸ್ಟೋರಿ ಎಂಡ್ ಮಲ್ಪುನಾಗ ಒಂಜಿ ಎಡ್ಡೆ ಮೆಸೇಜ್ ಒಟ್ಟು ಸ್ಟೋರಿನ ಎಂಡ್ ಮಲ್ತಾರೆ ಬಾರಿ ಸಮಾಜಕ್ಕೆ ಬೊಡಿತನಂಚನ ಮೆಸೇಜ್ ಅಂಚಾಗ ಪೂರಕ್ಲೆ ಆ್ಯಕ್ಟಿಂಗ್ ಲಾಯ್ಕ್ ಆತಂಡು ಅಭಿನಂದನೆ. ಸಲ್ಮೇಲ ಎತ್ತೆ ನಮ್ಮ ಟಿವಿದ ಗುರುಕರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ನಿತಿನ್ ನಮಸ್ಕಾರ ಸರ್. ದೇವಣ್ಣೆ ಬಂಡಿಲಿಕ್ಕನೆ ಯಾರಜಿ ನಿತಿನ್ ಒಂಚೂರು ಜಾಸ್ತಿ ಪೋಂಡು ಒಂಚೂರು ಉದ್ದ ಪೋಂಡು ಬೊಡಿ ತಿನ್ನಾತ್ ಕಾಮಿಡಿ ಇತ್ತಚ್ಚಿ ಬೊಕ್ಕ ಆ್ಯಕ್ಟಿಂಗ್ಲ ಒಂತ ಯಾರಜಿ ಪ್ರಜ್ವಲ್ನ ಯಾರಜಿ ಸರ್ ಪ್ರಜ್ವಲ್ ಫಸ್ಟ್ ಟೈಮ್ ಪುಸ್ತಕ ಕಲಾವಿದೆ ಸರ್ ಒಂಚೂರು ನರ್ವಸ್ನೆಸ್ ಆಂಡ್ ಅಂದ್ ಅಂಚಾದ ಮಸ್ತ್ ಇಂಪ್ರೂವ್ ಆವಡು ನಿತಿನ್. ಓಕೆ ಸಲ್ಮೇಲ 4 ಜನ ತೀರ್ಪುಗಾರರಿಗಲ ಅಭಿನಮಲ್ದಿನ ಈ ಕಲಾವಿದರಿಗಲ ನಮ್ಮ ಪ್ರಾಯೋಜಕರಿಗೆ ವಿಶೇಷವಾದ ಒಂದು ಕಾರ್ಯಕ್ರಮ ನಡಪಡೊಂದಾಂಡ ಅಲ್ಪಗುಲ್ದಿನ ಚಿತ್ತಿನ ದಾನಿಲ್ನ ಒಟ್ಟು ನಮ್ಮ ಪೆದ್ದ ಸಂಸ್ಥೆದ ಸಹಕಾರೋಣ ಮಾತ ಸಹಕಾರೋಡ ಹತ್ರ 12 ವರ್ಷದ ಇಂಚುವ ಕಾರ್ಯಕ್ರಮ ಬರೊಂದುಂಡು
ಅಂಚನೆ ತೂದು ಬುಲೆ ಪೋಂದು ಚಿತ್ರ ನಮ್ಮ ಮಾತ ಬಂಧುಲೆಗೆ ಒಂಜೇ ಪಾತ್ರರು ಸೋಲ್ಮೇರು ಬಲೆ ತಲಿ ಪಾಲೆ ಪಂಚಿ ನಿಲ್ಲಿಕ್ ತಲಿ ಪುಲ್ಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ ಬಲೆ ತಲಿ